ಹಾಯ್ ಫ್ರೆಂಡ್ಸ್, ಇನಿ ನಮ ರವಾ ಕಟ್ಲೆಟ್ ಎಂಚ ಮಲ್ಪುನ್ ಪಂದು ತೂಕ. ಒಂದು ಇಲ್ಲಡತನೇ ಸಾಮಾನು ಯೂಸ್ ಮಲ್ತದ ಸುಲಾಬಡ್ ಮಲ್ಪೊಲಿ. ರವಾ ಬೊಕ್ಕ ಒಂಜಿ ಬಟಟೆ ಎತ್ತಂಡ ಯಾವು ಬಾರಿ ರುಚಿತ ಒಂಜಿ ನಿಕುಲು ಸ್ನ್ಯಾಕ್ಸ್ ರೆಡಿ ಮಲ್ಪೊಲಿ. ಮೂಲೆ 2 ಕಪ್ ನೀರು ಬೆಚ್ಚ ಹರದಿ ಒಂದುಲ್ಲೆ. ನೀರು ಕೊದ್ಯೊಂದು ಬನ್ನಗನೆಕ್ ಒಂಚೂರು ಉಪ್ಪು ಪಾಡ್ಗ, ಒಂಜಿ ಚಮಚ ಉಪ್ಪು ಪಾಡಿ ಮುಲ್ಲು. ನೆಕ್ಕಿತ್ತೆ ನಮ್ಮ ರವಾ ಪಾಡ್ಗ. 1 ಕಪ್ ರವಾ, 2 ಗ್ಲಾಸ್ ನೀರಿಗೆ 1 ಕಪ್ ರವಾ. ರವನು ತೊಂತನೆ ಪಾಡೋಡು, ನಾವು ಗಂಟು ಗಂಟು ಹಾಕೊಂಡು ಅಲ್ಲೇ ಒಂದು ತೊಂತನೆ ಪಾಡ್ದಿಂಚ ತಿರ್ಗಾ ಒಂದು ಇಪ್ಪೋಡು. ಸಜ್ಜಿಗೆ ಮಲ್ಪು ಲೆಕ್ಕನೆ ಸೇಮ್ ಅಲ್ಲಿಂಚ ಫಾಸ್ಟ್ ತಿರ್ಗಲೆ ನಾವು ಮುದ್ದೆ ಹಾಪುನ ಚಾನ್ಸ್ ಉಂಟು. ಇತ್ತೆ ಗಟ್ಟಿ ಒಂದುಂಡು ರವಾ. ಚಪ್ಪೆ ಅವರದಿಕ್ಕ ನಮ್ಮ ಅಲ್ಲೇ ಚಪ್ಪಾಂಡು. ನೆಕ್ಕಿತ್ತೆ ಒಂಜಿ ಬಟಟೆ ಪಾಡೊಂದುಲ್ಲೆ. ಬಟಟೆನ್ ಬೇಯ್ಪದು ಅವೆನ್ ಸ್ಮ್ಯಾಶ್ ಮಲ್ದೆ ಪುಜೆಂಕದು ಪಾಡೊಂದುಲ್ಲೆ. ನೆಕ್ಕಿತ್ತೆ ಅರ್ಧ ಚಮಚ ಎಡ್ಡೆ ಮುಂಚಿದ ಪೊಡಿ, ಬ್ಲ್ಯಾಕ್ ಪೆಪ್ಪರ್ ಪೌಡರ್, ಬೊಕ ಒಂಚೂರು ಮಂಜಲ್ದ ಪೊಡಿ, ಒಂದು ಖಾಲಿ ಕಲರ್ಗೋಸ್ಕರ ಪಾಡ್ನೇನು. ಕಲರ್ ಪೊಡಿ ಇತ್ತು ನನಗೆ ಪಾಡು ಚಿನ್ನ ಪಾಡ್ಚಿರಲ್ಲ ಮಲ್ಲೆಚ್ಚಿ. ಬೊಕ ಮೂಲು ಒಂಜಿ ಚಮಚ ಚಿಲ್ಲಿ ಫ್ಲೇಕ್ಸ್ ಪಂಡ ಕೆಂಪು ಮುಂಚಿನ ಗುದ್ದುದು ಪಾಡ್ನಿ. ಬೊಕ ಕೊತ್ತಂಬರಿ ಸೊಪ್ಪು నేను ಪೂರ ಐತೆ ಲಾಯ್ಕಡ್ ಮಿಕ್ಸ್ ಮಲ್ಪಲೆ. ಮಿಕ್ಸ್ ಆತನ ಮೂಲು ಇತ್ತೆ ನಮ್ಮ ನೆಟ್ಟು ಕಟ್ಲೆಟ್ ಮಲ್ಪುಗ. ಕಟ್ಲೆಟ್ ಪಂಡ ಒಂಜಿ ರೌಂಡ್ ಮಲ್ತದವೇನೆ ಚಟ್ಟೆ ಮಲ್ಪೊಡು. ಕಟ್ಲೆಟ್ the shape ಕೊರಡು ಇತ್ತೆ ನಮ್ಮ ಅಲ್ಲ ಇಂಚ ಕಟ್ಲೆಟ್. ಇತ್ತನೊಂಜಿ ಐನಾಜಿ ಕಟ್ಲೆಟ್ ಮಲ್ತೀಪೆ. ಎಣ್ಣೆ ಬೆಚ್ಚಾತುಂಡು ನೆಟ್ಟಿತ್ತೆ ನಮ್ಮ ಡೀಪ್ ಫ್ರೈ ಮಲ್ಪುಗೊಂದೇನು. ಗ್ಯಾಸ್ ಮೀಡಿಯಮ್ ದೀಲೆ ಹೆಚ್ಚು ಕರೆಂಟ್ ಉಂಡು ಒಂತೆ ಟೈಮ್ ತಗೊಂಡು ಒಂತೆ ಹೆಚ್ಚ ಪೊರ್ತು ಪೋಡು ಫ್ರೈ ಅವರೆ. ಅಂಡ್ ಮೀಡಿಯಮ್ ಇದು ಫ್ರೈ ಮಲ್ತಂಡ ಲಾಯ್ಕ್ ಹಾಕೊಂಡು ಕ್ರಿಸ್ಪಿ ಆದ ಕಲರ್ಲ ಬಾರಿ ಲಾಯ್ಕ್ ಬೈದುಂಡು. ಫ್ರೆಂಡ್ಸ್ ತೂಲೆ ಮಲ್ತು ತೂಲೆ ಇಲ್ಲಡು ಎಂಚಾತನ್ ಪಂದ್ ಪಲ್ಲೆ ಇಂಕ್ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ. Thank you.